ಸ್ವಾಮಿ ఆయన ಘಟನೆ ಊಟು ತಗೆ ತಂಗಡಿ ఇప్పుడు ಒಂಜಿ ಮೋಂಡರ ದೊಡ್ಡ ಕಣ್ಣಿನ ಪರಿಗೇತ ಬಾಂತ ತಗೆ ತಂಗಡಿ ಶಕ್ತಿ ಉಳಿತು ಸ್ವಾಮಿ ಧರ್ಮಸ್ಥಿನ ಕಲ್ಕುಡ ಅವೇ ಪ್ರಕಾರ Bappanadu ಒಂಜಿ ರಾಜ್ಯ ನಂಗೆ ನೂಲು ಪಾಲ ಸ್ಥಾನಮಾನ ಮನಸ್ಥಾನ ಕೂಡಿ ರಾಜ್ಯ ಪೊದ್ದೆ ಇಚ್ಛೆ ಬಂಧು ಬಾಂಧವರನ್ನ ಧರ್ಮಸ್ಥರು ಪಟ್ಟ ಸಂಸಾರ ಆರಾಧನೆ ಮತ್ತು ಮೈತಿನ ಸರ್ವಶಕ್ತಿನ ಮುಜಿಯೊಂದು ನನ್ನ ಈ ರಾಜ್ಯಕ್ಕೆ ವೈಭವಡೆ ಮೇರೆ ಮತ್ತಿನ ಜಲದೂದಿನಲಾಯಿನ ಬಪ್ಪಡುಲ್ಲಾದಿನ ಮಹಾಪೂಜೆಗೆ ತೆರೆದಗ್ಗ ಒಂದು ಕಾಶಿನ ಬೈದಿನ ಮಹಾಲಿಂಗೇಶ್ವರ ಮಹಾಗಣಪತಿಯವನ್ನ ಅಷ್ಟಪಾದ ಮತ್ತೊಂದು ಜಾರಂದೆ ಜುಮಾದಿ ಮಂಟನ ನೆಂಪುಣ ಮತ್ತೊಂದು ಊರುದಾತೆ ಮಾರಿಸೂತೆ ಮಾರಿಬಪ್ಪುನ ನೆಂಪುಣ ಮತ್ತೊಂದು ಅವೇ ಪ್ರಕಾರ ದಾತನಾಗದ ಧರ್ಮವನ್ನು ಮುಗಿದು ಕೂಡಿ ರಾಜ್ಯ ಪಟ್ಟ ಸಂಸಾರದ ತನ್ಮಧ್ಯಡು ಹಿರಿಯರನ್ನ ಅನುಮತಿಗೆ ತಂದು ದೈವರಾಜ ಕಲ್ಕುಡ ಅಪ್ಪೆಕಲ್ಲುಟ್ಟಿಗೆ ತರದಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ದೈವರಾಜ ಕಲ್ಕುಡ ಅಪ್ಪೆಕಲ್ಲುಟ್ಟಿ ಕಲ್ಲ ಬುತ್ತಿಗೆ ಮಾರನಾಡಿ ಅಮ್ಮೆ ಚಮ್ಮು ಕಲ್ಕುಡೆ ಅಪ್ಪೆ ನೀಲಮ್ಮ ಮುಕಲ್ನ ದಂಪತಿಲೆಗೆ ತಗೆ ತಂಗಡಿ ಜನ್ಮ ಬತ್ತಿ ಅಂಚಿನ ನಿಗುಲು ತಿನ್ನಿಬೋದು ಮಲ್ಲಯಪ್ಪನಂಚಿನ ಸಂದರ್ಭಗಳು ಅಪ್ಪಳಕ್ಕೇನುವ ಅಮ್ಮೆರು ಎಂಕಲ್ ಅಮ್ಮೆರು ಒಳ್ಳೆರು ಅರಿಣಂಗಿಲಿ ತೂಡು ಬಂಚಿನ ನಿರ್ಧಾರ ಆಗ ಅಪ್ಪ ಬಂಪೇರು ಶ್ರವಣ ಬೆಳಗೊಡು ಮೂರ್ತಿನ ಗೆತ್ತರೆ ಗೊಮ್ಮಟ ಮೂರ್ತಿನ ಗೆತ್ತರೆ ಅಡೆ ಪೊತ್ತಿನಂಚಿನ ಸಮಯ ಸಂದರ್ಭಗಳು ಆ ರಿತೋಟ್ಲ ವೈದ್ಯರು ಪಂಪಿನ ನಿರ್ಧಾರ ಗೆತ್ತನ ವೀರ ಕಲ್ಕೊಡೆ ಬೆಲ್ಪತ್ತೊಂಬೋದು ಅಮ್ಮೆರಿನ ತೂಡುಬೋದು ಅವಳು ಹೋಗ್ಬೋದಿಲ್ಲ ಅಂಚಿನ ಸಮಯ ಸಂದರ್ಭಗಳು ಕೊರಳುದ ರೂಪದ ಗೊಮ್ಮಟನ ಮೂರ್ತಿನ ಕೆತ್ತದರೆ ಐಟಿ ಭಿನ್ನ ಉಂಡು ಪಂಪಿನ ವಿಚಾರವು ಆ ಊರ್ದ ಅರಸನ್ಲೆತ್ತು ಪಂಪಿನಂಚಿನ ಸಮಯ ಸಂದರ್ಭಗಳು ಪುನೇನ ತೇರಿನ ಅಮ್ಮೆರ ಎನ್ನ ಮಗನೇ ಎನ್ನ ನ್ಯೂನ್ಯತೆನ ಪಂಪಿನ ಅಂಚಿನ ವಿಚಾರ ಆರು ಕನ್ನಡ ವ್ಯಸನಾಗೆತ್ತೊಂದು ಆರು ಆತ್ಮಹತ್ಯೆ ಮಲ್ಪಂಚಿನ ಸಮಯ ಸಂದರ್ಭ ನನ್ನ ಆರು ಆಶೀರ್ವಾದ ಮಲ್ಪರು ನನ್ನ ಎನ್ನಡು ಬಕ್ಕ ಈ ಆ ಮೂರ್ತಿನ ಕೆತ್ತಲ ಊರು ಊರು ನಿನ್ನ ಪುದರ್ ಪಸರಡು ಬಂಚಿನ ಆ ಆಶೀರ್ವಾದ ಪೊತ್ತ ಮತ್ತ ಅವೇ ಸಂದರ್ಭಗಳು ಕಾರಣದ ಭೈರವರಸೆ ಬೋಲೆ ಕಡಪಡುದು ಅಂಚಿನ ಒಂಜಿ ಗೊಮ್ಮಟನ ಎನ್ನ ಊರ್ಲ ಕೆತ್ತೋಡು ಬಂದು ಓಲಕ ಚೆಡಿ ಕೊಡ್ದು ಅಡೆ ಹೋಗ್ತಿನ ಸಮಯ ಸಂದರ್ಭಗಳು ಅವಳು ಕಾರಳದ ಭೈರವರಸ ಪನ್ಲೆಕ್ಕನೆ ಒಂಜಿ ಪೊರ್ಲದ ಗೊಮ್ಮಟನ ಮೂರ್ತಿನ ಕೆತ್ತದು ಅವಳು ಕೆತ್ತಿನಂಚಿನ ಸಮಯ ಸಂದರ್ಭ ಕಾರಳದ ಭೈರವರಸ ನಂಜಿಡು ನನ್ನ ಇಂಚಿನ ಒಂಜಿ ಮೂರ್ತಿನ ನನ್ನ ಒಲ್ಲ ಕೆತ್ತರ ಬಲ್ಲಿ ವಂಚಿನ ನಿರ್ಧಾರ ಕೊಡ್ದು ಒಂಜಿ ಕಾರಣ ಕಟ್ಕಬಾರ್ದು ನಿನ್ನಕ್ಕೆ ಅವಳು ಆ ಮೋಸಡು ವಂಚನೆ ಮಲ್ಪಂಚಿನ ಸಮಯ ಸಂದರ್ಭ ನನ್ನ ಈ ಒಂಜಿ ಕೈ ನಡತಂ ಬರ್ತದೆ ವೇಣೂರು ಅಜಿಲಡ ಅವಳು ಅರಸುರ ಪಂಪ ಆರು ಬಂದ್ಪೇರು ಎನ್ನಲ್ಲ ಅಂಚಿನೇ ಒಂಜಿಗೆ ಯಾನು ಮೂರ್ತಿ ಕೆತ್ತುವ ಪಂಪಿನ ನಿರ್ಧಾರ ಬಂದಾಗ ಆರು ಬಂದ್ಪೇರು ನಿನ್ನ ಒಂಜಿ ಕೈತು ಒಂಜಿ ಕಾರು ನಿನ್ನ ಮೂರ್ತಿ ಕೆತ್ತರ ಸಾಧ್ಯನ ಪಂಪಿನ ವಿಚಾರ ಬಂದಾಗ ಅವು ಯಾನು ಮಲ್ಪಂಚಿನ ಒಂದು ಕರ್ತವ್ಯ ಯಾನು ಮಲ್ತೆಯ ಶುದ್ಧ ಪಂಪಿನ ನಿರ್ಧಾರಡು ಅವಳು ಹೊರಲುದ ಗೊಮ್ಮಟ್ಟನ ಕೆತ್ತುನ ಅಂಚಿನ ಸಮಯ ಸಂದರ್ಭ ಅವೇ ಪ್ರಕಾರವಾದ ಸಮಯ ನಿನ್ನ ತಂಗಡಿ ಎನ್ನ ಅಣ್ಣನ ತೂವಡು ಬಂಪಿನಂಚಿನ ಮೋಕೆಡು ಬರ್ಪಂಚಿನ ಸಮಯ ಸಂದರ್ಭಗಳು ಕಾರಳದ ಭೈರವರ ಒಂಜಿ ಕೈಗೆ ಇರ್ತೇ ಬಂಪಿನಂಚಿನ ನಿರ್ಧಾರ ಈ ಕೊರ್ನಾಗ ಆಗ ನನ್ನ ಅಣ್ಣ ನನ್ನ ಈ ಯೋಗ ಬರ್ತಿ ನಾವ ಮಾಯಾ ಭೇಟಿ ಹೋದು ಧರ್ಮವನ್ನು ರಕ್ಷಣೆ ಮಾಡ್ಕೊಡೋ ಬಂಪಿನ ನಿರ್ಧಾರ ಕೊಡಿಯ ಕಾರಳದ ಕಡೆಪೇಟೆ ಉಂಟುದು ಕೊಡಿಪೇಟೆಗೆ ತುಳುಕೊಡ್ತು ನಡುಕು ಇನ್ನ ಅಗಲ ಪೊರ್ಲು ತೂದು ಕಾಲದ ಬರೆಯಸು ಸರಿಯಾದ ಚಿಚ್ಚ ಕೊಡ್ನಂಚಿನ ಮಹಾತ್ಮದ ಕಲೆ ತಗೆ ತಂಗಡಿ ನಿಕುಲು ಅಂಚನೆ ತುಳುವನಾಡಿದ ಹಲವಾರು ಮುಂಚೋಡು ನಿರ್ಮಾಣ ಬರ್ತದೆ ಈ ಭಟ್ರ ಸಂಸಾರದ ರಾಣಿಗಾಲಡು ಊರ್ದನ ಉಂಗುಟ್ಟ ಪಂಪಿನ ಬೆರಿಪತ ವೈದ್ಯರ ಪಂಪಿನ ವಿಚಾರ ಮಾನವರಿಗೆ ಕೇಳಿ ಮದಿಪರ ಸಾಧ್ಯ ಸ್ವಾಮಿ ತಗೆ ತಂಗಡಿ ಧರ್ಮತ್ತಿನ ಕೊಲೆ ಇನಿತಾತ ದಿನೊಟ್ಟು ಹೇಗಲ್ಲ ಹಿರಿಯರನ್ನ ಕಲೆ ಆಸೆ ಕೊಡ್ತಾ ಪತ್ತೆ ಪೆಜೋಕ್ಳು ಪತ್ತೆ ಸೆಲ್ ಬರ್ತದೆ ಒಂಜಿ ಲಕ್ಷೆಲ್ಲ ಪತ್ತು ಹೋಗ್ಕೊಂಡು ಕುಂಚೋಡುತ್ತಿನ ಮನೆ ಜಡದಿರ್ತದೆ ರಾಜ್ಯದ ಕಾಲಕ್ಕೆ ಬರ್ಪಂತ ನಿರ್ಧಾರ ಆ ನಿರ್ಧಾರನ ಉಲ್ಲಂಘನೆ ಮಲ್ಪಡ ಇನಿತಾನ ದೀತಿನ ಸುತ್ತ ಕೊಡತುಂಡು ಬಂಡ ಕೆರ್ಪಾದಿನ ಮತ್ತರಮೆ ಪಾಡಾಯ ಗಜಮ ಎರವೇ ಚಪ್ಪರ ನೆಟ್ಟು ಏರು ಪೇರು ದಗೆ ದೋಸ ಎತ್ತ ಎಪ್ಪೆಲ್ತಿದಲ್ಲ ನೆಲಗಳ ಮಾಯಗಾಡಿಗಳು ಮಾಯಾಡ್ತಾರೆ ಮಾತ್ರ ಚಟಮಾಚಾರ ಬಿಡಲೆ ಆಕಾಶ ಬಿಡಲೆ ಭೂಮಂಡಲೇ ಈ ಸುತ್ತ ಶಕ್ತಿ ಉಳಿತು ಸ್ವಾಮಿ ಧರ್ಮಸ್ಥಿನ ಕಲ್ಕುಡ ಅವೇ ಪ್ರಕಾರ Bappanadu ಒಂಜಿ ರಾಜ್ಯ ನಂಗೆ ನೂಲು ಪಾಲ ಸ್ಥಾನಮಾನ ಮನಸ್ಥಾನ ಕೂಡಿ ರಾಜ್ಯ ಪೊದ್ದೆ ಇಚ್ಛೆ ಬಂಧು ಬಾಂಧವರನ್ನ ಧರ್ಮಸ್ಥರು ಪಟ್ಟ ಸಂಸಾರ ಆರಾಧನೆ ಮತ್ತು ಮೈತಿನ ಸರ್ವಶಕ್ತಿನ ಮುಜಿಯೊಂದು ನನ್ನ ಈ ರಾಜ್ಯಕ್ಕೆ ವೈಭವಡೆ ಮೇರೆ ಮತ್ತಿನ ಜಲದೂದಿನಲಾಯಿನ ಬಪ್ಪಡುಲ್ಲಾದಿನ ಮಹಾಪೂಜೆಗೆ ತೆರೆದಗ್ಗ ಒಂದು ಕಾಶಿನ ಬೈದಿನ ಮಹಾಲಿಂಗೇಶ್ವರ ಮಹಾಗಣಪತಿಯವನ್ನ ಅಷ್ಟಪಾದ ಮತ್ತೊಂದು ಜಾರಂದೆ ಜುಮಾದಿ ಮಂಟನ ನೆಂಪುಣ ಮತ್ತೊಂದು
ಊರುದಾಚೆ ಮಾರಿಸೂಚೆ ಮಾರಿಬಪ್ಪುನ ನೆನ್ಪುಂಡು ಮಾಡ್ಕೊಂಡು ಅವೇ ಪ್ರಕಾರ ತಾತನಾಗದ ಧರ್ಮೊಂದು ಮುದಿದು ಕೂಡಿ ರಾಜ್ಯ ಭಟ್ರ ಸಂಸಾರದ ತನ್ಮಧ್ಯಡು ಹಿರಿಯರನ್ನ ಅನುಮತಿಗೆ ತಂದು ದೈವರಾಜ ಕಲ್ಕೊಡ ಅಪ್ಪೆ ಕಲ್ಲುಟ್ಟಿಗೆ ತರದಗ್ಗಾದ ಪ್ರಾರ್ಥನೆ. ಸ್ವಾಮಿ ದೈವರಾಜ ಕಲ್ಕೊಡ ಅಪ್ಪೆ ಕಲ್ಲುಟ್ಟಿ ಕಲ್ಲ ಬುತ್ತಿಗೆ ಮಾರನಾಡಿ ಅಮ್ಮೆ ಚಂದು ಕಲ್ಕೊಡೆ ಅಪ್ಪೆ ನೀಲಮ್ಮ ಮುಕಲ್ನ ದಂಪತಿಲೆಗೆ ತಗೆ ತಂಗಡಿ ಜನ್ಮ ಬತ್ತಿ ಅಂಚಿನ ನಿಗುಲು ತಿನ್ನಿಬೋದು ಮಲ್ಲಯಪ್ಪನಂಚಿನ ಸಂದರ್ಭಗಳು ಅಪ್ಪಳಕ್ಕೇನುವ ಅಮ್ಮೆರು ಎಂಕಲ್ ಅಮ್ಮೆರು ಒಳ್ಳೆರು ಅರಣ್ಯಂಗಲಿ ತೂಗೋಡು ಬಂಚಿನ ನಿರ್ಧಾರ ಆಗ ಅಪ್ಪ ಬಂಪೇರು ಶ್ರವಣ ಬೆಳಗೋಡು ಮೂರ್ತಿನ ಗೆತ್ತಾರೆ ಗೊಮ್ಮಟ ಮೂರ್ತಿನ ಗೆತ್ತಾರೆ ಅಡೆ ಪೊತ್ತಿನಂಚಿನ ಸಮಯ ಸಂದರ್ಭಗಳು ಆ ರಿತೋಟ್ಲ ವೈದ್ಯರು ಪಂಪಿನ ನಿರ್ಧಾರ ಗೆತ್ತನ ವೀರ ಕಲ್ಕೊಡೆ ಬೆಲ್ಪತ್ತೊಂಬೋದು ಅಮ್ಮೇರಿನ ತಗೋಡ್ಬೋದು ಅವಳು ಹೋಗ್ಬೋದಿಲ್ಲ ಇಂಚಿನ ಸಮಯ ಸಂದರ್ಭಗಳು ಕೊರಳುದ ರೂಪದ ಗೊಮ್ಮಟ್ಟನ ಮೂರ್ತಿನ ಕೆತ್ತದರೆ ಐಟಿ ಭಿನ್ನ ಉಂಡು ಪಂಪಿನ ವಿಚಾರವು ಆ ಊರ್ದ ಅರಸನ್ಲೆತ್ತು ಪಂಪಿನಂಚಿನ ಸಮಯ ಸಂದರ್ಭಗಳು ಉದಿನ ತೇರಿನ ಅಮ್ಮೇರ ಎನ್ನ ಮಗನೇ ಎನ್ನ ನ್ಯೂನ್ಯತೆಯನ್ನು ಪಂಪಿನ ಅಂಚಿನ ವಿಚಾರ ಆರು ಕನ್ನಡ ವ್ಯಸನಾಗೆತ್ತೊಂದು ಆರು ಆತ್ಮಹತ್ಯೆ ಮಲ್ಪಂಚಿನ ಸಮಯ ಸಂದರ್ಭ ನನ್ನ ಆರು ಆಶೀರ್ವಾದ ಮಲ್ಪರು ನನ್ನ ಎನ್ನಡ ಬಕ್ಕ ಆ ಮೂರ್ತಿನ ಕೆತ್ತಲ ಊರು ನಿನ್ನ ಪುಟರ್ ಪಸರಡು ಬಂಚಿನ ಆ ಆಶೀರ್ವಾದ ಪೊತ್ತಮತ್ತ ಅವೇ ಸಂದರ್ಭಗಳು ಕಾರಣದ ಭೈರವರಸೆ ಬೋಲೆ ಕಡಪಡುದು ಅಂಚಿನ ಒಂಜಿ ಗೊಮ್ಮಟನ ಎನ್ನ ಊರ್ಲ ಕೆತ್ತೋಡು ಬಂದು ಓಲಕ ಚೆಡಿ ಕೊಡ್ದು ಅದೇ ಹೋಗ್ತಿನ ಸಮಯ ಸಂದರ್ಭಗಳು ಅವಳು ಕಾರಣದ ಭೈರವರಸ ಪಲ್ಲೆಕ್ಕನೆ ಒಂಜಿ ಪೊರ್ಲದ ಗೊಮ್ಮಟನ ಮೂರ್ತಿನ ಕೆತ್ತದು ಅವಳು ಕೆತ್ತಿನಂಚಿನ ಸಮಯ ಸಂದರ್ಭ ಕಾರಣದ ಭೈರವರಸೆ ನಂಜಿಡು ನನ್ನ ಇಂಚಿನ ಅಂಜಿ ಮೂರ್ತಿನ ನನವಲ್ಲ ಕೆತ್ತರ ಬಲ್ಲಿ ಬಂಪಿನ ನಿರ್ಧಾರ ಕೊಡ್ತು ಒಂಜಿ ಕಾರಣ ಕಟ್ಕಬಾರ್ದು ನಿನ್ನಕ್ಕೆ ಅವಳು ಆ ಮೋಸಡು ವಂಚನೆ ಮಲ್ಪಂಚಿನ ಸಮಯ ಸಂದರ್ಭ ನನ್ನ ಈ ಒಂಜಿ ಕೈ ನಡತಂಗ್ ಬರ್ತದೆ ವೇಣೂರು ಅಜಿಲಡ ಅವಳು ಅರಸುರ ಪಂಪ ಆರು ಬಂಪೇರು ಎನ್ನಲ್ಲ ಅಂಚಿನೇ ಒಂಜಿಗೆ ಯಾನು ಮೂರ್ತಿ ಕೆತ್ತುವ ಪಂಪಿನ ನಿರ್ಧಾರ ಬಂದಾಗ ಆರು ಬಂಪೇರು ನಿನ್ನ ಒಂಜಿ ಕೈತು ಒಂಜಿ ಕಾರು ನಿನ್ನ ಮೂರ್ತಿ ಕೆತ್ತರ ಸಾಧ್ಯನ ಪಂಪಿನ ವಿಚಾರ ಬಂದಾಗ ಅವು ಯಾನು ಮಲ್ಪಂಚಿನ ಒಂದು ಕರ್ತವ್ಯ ಯಾನು ಮಲ್ತಿಯ ಶುದ್ಧ ಪಂಪಿನ ನಿರ್ಧಾರಡು ಅವಳು ಹೊರಲುದ ಗೊಮ್ಮಟ್ಟನ ಕೆತ್ತುನ ಅಂಚಿನ ಸಮಯ ಸಂದರ್ಭ ಅವೇ ಪ್ರಕಾರವಾದ ನಿನ್ನ ತಂಗಡಿ ಎನ್ನ ಅಣ್ಣನ ತೂವೋಡು ಬಂಪಿನಂಚಿನ ಮೋಕೆಡು ಬರ್ಪಂಚಿನ ಸಮಯ ಸಂದರ್ಭಗಳು ಕಾರಣದ ಭೈರವರು ಒಂಜಿ ಕೈಗೆ ಇರ್ತೇ ಬಂಪಿನಂಚಿನ ನಿರ್ಧಾರ ಈ ಕೊರ್ನಾಗ ಹಾಲು ನನ್ನ ಈ ಯೋಗ ಬರ್ತಿ ನಾವ ಮಾಯಾ ಭೇಟಿ ಹೋದು ಧರ್ಮವನ್ನು ರಕ್ಷಣೆ ಮಾಡ್ಕೊಡೋ ಬಂಪಿನ ನಿರ್ಧಾರ ಕೊಡಿಯ ಕಾರಣದ ಕಡೆಪೇಟೆ ಉಂಟುದು ಕೊಡಿಪೇಟೆಗೆ ತುಳುಕೊಡ್ತು ನಡುಕು ಇನ್ನ ಅಗಲ ಪೊರಲು ತೂದು ಕಾಲದ ಬರೆಯಸು ಸರಿಯಾದ ಶಿಕ್ಷೆ ಕೊಡ್ನಂಚಿನ ಮಹಾತ್ಮದ ಕಲೆ ತಗೆ ತಂಗಡಿ ನಿಕುಲು ಅಂಚಿನ ತುಳುವನಾಡಿದ ಹಲವಾರು ಮುಂಚೂಣಿ ನಿರ್ಮಾಣ ಮಾಡ್ತದೆ ಈ ಭಟ್ರ ಸಂಸಾರದ ರಾಣಿಗಾಲಡು ಊರ್ದನ ಉಂಗುಟ್ಟ ಪಂಪಿನ ಬೆರಿಪತ ವೈದ್ಯರ ಪಂಪಿನ ವಿಚಾರ ಮಾನವರಿಗೆ ಕೇಳಿ ಮದಿಪರ ಸಾಧ್ಯ ಸ್ವಾಮಿ ತಗೆ ತಂಗಡಿ ಧರ್ಮತ್ತಿನ ಕೊಲೆ ಇನಿತಾತ ದಿನೊಟ್ಟು ಹೇಗಲ್ಲ ಹಿರಿಯರ್ನ ಕಲೆ ಆಸೆ ಕೊಡ್ತಾ ಪತ್ತೆ ಪೆಜೋಕ್ರು ಪತ್ತೆ ಸೆಲ್ಪತ್ತದೆ ಒಂಜಿ ಲಕ್ಷೆಲ್ಲ ಪತ್ತು ಹೋಗ್ಕೊಂಡು ಕುಂಚೋಡುತ್ತಿನ ಮನೆ ಜಡದಿರ್ತದೆ ರಾಜ್ಯದ ಕಾಲಕ್ಕೆ ಬರ್ಪಂತ ನಿರ್ಧಾರ ಆ ನಿರ್ಧಾರನ ಉಲ್ಲಂಘನೆ ಮಲ್ಪಡ ಇನಿತಾನು ದೀತಿನ ಸುತ್ತ ಕೊಡತುಂಡು ಬಂಡ ಕೆರ್ಪಾದಿನ ಮತ್ತರಮೆ ಪಾಡಾಯ ಗಜಮ ಎರವೇ ಚಪ್ಪರ ನೆಟ್ಟು ಏರು ಪೇರು ತಗೆ ದೋಸ ಎತ್ತ ಎಪ್ಪೆಲ್ತಿರಲ್ಲ ನೆಲಗಳ ಮಾಯಗಾಡ್ತಿರಲು ಮಾಯಾಡ್ತಾರೆ ಮಾತ್ರ ಚತಮಾಚಾರ ಬಿಡಲೆ ಆಕಾಶ ಬಿಡಲೆ ಭೂಮಂಡಲ ಈ ಸುತ್ತ